ಪದ್ರಾಡನೆ ಶತಮಾನೊಡ್ದು ದುಂಬು ನಡತಿನಂಚೆತ್ತಿನ ಕಾರ್ಣಿಕದ ವೀರಪುರುಷನ ಕತೆ. ಈ ನೆಲಟ್ ನೀರದ ಒರಕ ದಂಡನ ಒದಗಾದು ಕೊರ್ನಂಚಿತ್ತಿನ ಕೇನದ ಸಾಧಕನ ಕತೆ. ಬಡಕಾಯಿ ಬಾರ್ಕೂರುಡ್ದು ತೆನ್ಕಾಯಿ ನೀಲೇಶ್ವರ ಗಡಿಮುಟ್ಟೋ, ಮೂಡಾಯಿರ್ದು ಪಡ್ಡಾಯಿ ಕಡಲ ಕರೆ ಮುಟ್ಟೋ, ದೈವರಸು ಬಬ್ಬುಸ್ವಾಮಿ, ಕೋರ್ದಬ್ಬು, ಮುನೀಶ್ವರ, ಕಾಲಭೈರವೆ, ನೀಲಕಂಠೆ, ಕೋಟೇಶ್ವರೆ, ಜುಟುಗ ದೇವೆರು, ಮುತ್ತಪ್ಪ ಸ್ವಾಮಿ, ವೈದ್ಯನಾಥೆ, ಕಾಳರಾಯೆ, ಕೆಂಚರಾಯೆ, ಜಟಾರಾಯೆ, ಮಲ್ಲಿಕಾರ್ಜುನೆ, ಮಾರಿಶಿವರಾಯೆ, ಶಂಭುಶಂಕರೆ, ಭೂತರಾಯೆ, ಜನಾರ್ದನೆ, ಮುರುಣೇಶ್ವರೆ, ಬಾರಗೇಶ್ವರೆ, ಲಿಂಗೇಶ್ವರೆ, ಊರುಗುದಾತೆ, ಮಾರಿಗುದೂತೆ, ವೀರಭದ್ರೆ, ನಂದಿಕೇಶ್ವರೆ, ಘಾಟಿರಾಯೆ ಪಣ್ಪುನ ಬೇತೆ ಬೇತೆ ರೀತಿದ ಪಟ್ಟಪುರಾಪುನು ಪಡೆವೊಂದು 2000 ದೈವಸ್ಥಾನೊಳೆಡು 410 ಕಲಮಂಜೋಳು, 300 ದೇವಸ್ಥಾನಡು, 625 ಬಾಕಿಮಾರು ಕಂಡುಡು, ಕೊನೆ ಊರ್ದು ಪೂಪೂಜನೆ ನೇಮನವಿದೆ. ಮಾಮಲ್ಲ ಕಾರಣಿಕದ ಸತ್ಯ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣಡು ಸತ್ಯದಪ್ಪೆ ಕಚ್ಚೂರ ಮಾಲ್ದಿಯಮ್ಮನ ಪುಣ್ಯದ ಗರ್ಭುಡು ನಾಗದೇವರೆ ಬಲನು ಪತ್ತೊಂದು ಉಂಡಾಯಿನ ಬಾಲೆನೆ ಬಬ್ಬುಸ್ವಾಮಿ. ಕಿನ್ಯ ಪಿರಯುಡೆ ಕಾರ್ನಿಕೊನು ಮೆರೆಪಾವುಂಡು, ಬಡಪತ್ತುದ ಜನಮಾನಿಲೆಗು ನೀತಿದ ಸಾದಿನ ತ್ವಜಪಾವುಂಡು, ಧರ್ಮ ರಕ್ಷೆಗು ಅಡಿಪಾಯ ಪಾಡಿನ ಸತ್ಯ ಕಾರ್ನಿಕೊದ ಬಬ್ಬುಸ್ವಾಮಿ. ಸೈತಿ ಕಕ್ಕೆ ಕೋರಿಲೆಗು ಜೀವ ಕೊರ್ದು ಕೋರ್ದಬ್ಬು ಆಯಿನೆ ಮಾತ್ರ ತಂದೆ ನಿಗ್ರಹ ಅನುಗ್ರಹ ಶಕ್ತಿ ಚಿತ್ತನ ಮಾಯಾದ ನೆಗತ್ತು ಮತ್ತೆ ಮುದರ ಮಿಂಗಿದಿ ಬಾಲೆ ಕಂಡಿನ ಗೆತ್ತದು ಅಲಿತ್ ಜೀವದಾನ ಮಲ್ತದು ದುರ್ಗೇಶ್ವರೆ ಆಯೇನು. ಸಿರ್ಕ್ ಸಂಕಡಡು ಕೂರ್ದು ಒತ್ತಾಡು ನಂಚಿತ್ತಿನ ಜನಮಾನಿನ ಒರಿಪಾಯಿ ನಂಚಿತ್ತಿನ ಸ್ವಾಮಿ ಜನಾರ್ದನೆ ವೈದ್ಯನಾಥೇಶ್ವರ ಆಯೆ. ಕೋಡಿ ಕಂಡಾಲ ಗುತ್ತುದ ಬಾಕಿಮಾರು ಕಂಡುಡು ನೀರುದಾಂತೆ ಪುಳೆಸಲೆ ಆವಂದಿ ಪೊರ್ತುಡು ಒಂಜಿ ತಿಪ್ಪಿಡು ಗುರಿ ತೋಡುದು ನೀರದಂಡನೆ ಎರ್ಕಾದು ಬಾಕಿಮಾರು ಕಂಡುಡು ಮೂಜಿಬುಳೆ ಆಪಿಲೆಕ ಮಂತುದು ಆರಗೇಶ್ವರಿ ಆಯಿರು. ಬಾರ್ಕೂರುಡು ಮಾಮಲ್ಲ ಕೋಟೆ ಕಟ್ಟುದು ಕೋಟೆದ ಬಬ್ಬು ಸ್ವಾಮಿ ಆಯಿರು. ಕಿಚ್ಚಿ ಮಚ್ಚರದ ಅರಸು ಕೂಟದ ಕುಲು ಬಬ್ಬು ಸ್ವಾಮಿನ ಉಗ್ಗೆಲುಗು ಜಪಡಾದು ಕೆಡಗಾಯಿನ ಆ ಪೊರ್ತುಡು ನಾಗದೇವರೇ ಇಸೊನೆ ಕರಿಗಂದಾದ ಪಲಿಪಾಯಿರು. ಕೊಡಂಕೂರು ಪುಣ್ಯ ಪೂಜಾರ್ತಿನ ಜಾಲಡು ಲಿಂಗಾದ ಮೂಡಿನಂಚಿತ್ತನ ಸ್ವಾಮಿ ಲಿಂಗೇಶ್ವರ ಆಯಿರು. ಶ್ರೀ ಮಮ್ಮಾಯಿ ದೇವಿನ ತಾಡ್ದಿನಂಚಿತ್ತನ ಬಂಡಿನ ಸಾರಮಾನಿ ದೈವೊಳಗು ದೆರ್ಪೆರೆ ಆವಂದಿನಂಚಿತ್ತಿನ ಆ ಪೊರ್ತುಡು ಬಬ್ಬು ಸ್ವಾಮಿ ಅರೆಗಳಿಗೆಡ ದೆರ್ತದು ಅರೆನ ಸೇವೆಗೆ ಅನುಮಲ್ತದು ಮಮ್ಮಾಯಿ ದೂತೆ ಆಯಿರು. ಅತ್ತಂದೆ ಊರು ಊರು ಮಮ್ಮಾಯಿ ದೇವಿನ ಕೊನೆ ಊರಾಯಿರು. ದೊಡ್ಡಣ ಗುಡ್ಡೆಡು ಜುಮಾದಿನ ಬಡವು ಬಾಜರಿನ ಅರಪಾಯಿರು. ತುಳುನಾಡ್ದ ಮಣ್ಣಡು ನಿಲೆ ಆದ ಪೂಪೂಜನೆಗೆ ತೊಡಂದು ಜಾರಂದಾಯಿ, ಮೈಸಂದಾಯಿ, ಉಪ್ಪಿನಂದಾಯಿ, ಒಡಿಲ್ತಾಯಿ, ಒಳಗಂದಾಯಿ, ಮಲರಾಯಿ, ಅರಸುಂಡತ್ತಾಯಿ, ಮಕರಂದಾಯಿ, ಜುಮಾದಿ ಉಜ್ಜನೆ ಸಾರವನ್ಯ ದೈಯೋಡು ಅರಸುನೊಟ್ಟಿಗೆ ಗಟ್ಟಜತ್ತು ಬರ್ಪುನಂಚಿತ್ತಿನ ಗೊಬ್ಬುಡು ಆಗುಂಬೆಗಾಟಿಡು ಬನ್ನಗ ಅಪ್ಪರದ ಬಬ್ಬರಿಯೇ ಕಟ್ಟುಗೊಂಜಿಕಾರು ಕಡಲುಗೊಂಜಿಕಾರ್ದು ಇದುತ್ತದೆ. ನಿಕ್ಕುಲು ತುಳುನಾಡುಗು ಜಪ್ಪೊಟ್ಟ ಎನ್ನ ದೆಕ್ಕರುಳಾಯಿ ಪೋವಡು ಪನ್ಪೆ. ಅಯ್ಯಯ್ಯೋ ಪಾಪುನೆ, ಉಲವುಲ್ಲೋ ದೋಸನೆ, ಉಂದುದಾನೆ ಸೋಜಿಗ ಕಲಜಿಗ. ಅರಸು ದೈವಳು ಎಂಕುಲು ಗಟ್ಟಜತ್ತು ಬರಡು ತಂಡ ನಿಮನ ದೆಕ್ಕರುಳೈ ಪೋವಡ ಪಡದು ದೈವ ಬಬ್ಬುಡ ಅರಿಕೆ ಮಲ್ತಿನ ಪೊಟ್ಟುಡು ಮಾತ ದೈವಳುಲ ಬಬ್ಬರಿಡ ಅಂಗುಡುಂತು ನಂಚಿತ್ತನ ಆ ಪೊರ್ತುಡು ಏಳು ಇಲ್ಲು ಎನ್ಮ ಪಗಿಲಿಡು ನಡತಿನಂಚಿತ್ತಿನ ಸಾಧಕುಡು ಎಂದಂದೆ ಪೋಪುನ ಸ್ಥಿತಿಯಾಪುಡು. ಅಪಗ ಪತ್ತಿನಂಚಿತ್ತಿನ ಕಾರ್ಣಿಕದ ಬಬ್ಬುಸ್ವಾಮಿ ಕೆಂಚಿರಾಯನ ಅವತಾರುಡು. ಕಡಲ ಬರಿಟ್ ನಿಲೆಕೊರ್ಪಾಯಿನಂಚಿತ್ತಿನ ಅತ್ಯಬಪ್ಪು ಸ್ವಾಮಿ ಅಪ್ಪೆ. ತುಳುನಾಡಿಗೆ ಜತ್ತಿ ದೈವಳಿಗೆ ಇಲ್ಲ ಕುಬಲಡಿಟ್ಟು ಕೊನೆ ಊರಾದ ಪೂ ಪೂಜನದ ಸೇವೆಗೆ ಕಾಲಿಕದ ಬಪ್ಪು ಸ್ವಾಮಿ ದೈವ ರಾಜ ಆದ ಮೆರೆಯರು. ಬಪ್ಪು ಸ್ವಾಮಿ ಚರಿತ್ರೆ ಏಳು.